ವಿಠ್ಠಲ ಬರಂದಲಕ ಕಾಪು ನೀರು ಕಾಪು ಚಿತ್ರ ಆರಬಾರ ದೈವದೇವರನ್ನ ಸಂದಾಯ ಮತ್ತೊಂದು ಈ ಕೊಟ್ಟು ಕೆಸರ ಕಂಡದ ಅಧಿಕೃತವಾದ ಚಿತ್ರ ಉದಿಪನ ಈ ಕೂಟದ ಗುರಿಕಾರ ರಾಜಪುತ್ರ ಭುವನೇಶ್ ಪಚ್ಚಿ ನಡ್ಕ ಈ ಕೊಟ್ಟು ಉದಿಪನ ಮಲ್ಕೊಂಡು ಬಂದ ವಿನಯ ಮಕ್ಕಳೇ. ದೇವಲೋಕ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲ ವಿಡಿಯೋ ಅಪ್ಡೇಟ್ ಪಡೆಯಲು ಬೆಲ್ ಬಟನ್ ಪ್ರೆಸ್ ಮಾಡಿ. ಹರಿಶಣ್ಣ, ಹರಿಶಣ್ಣ, ಒಂದು ನಿಮಿಷ. ಇಲ್ಲಿಂದ ಈ ನಮ್ಮ ಕೆಸರ ಕಂಡೋಡು ಕುಶಲದ ಪಕ್ಕದ ಈ ಲೇಸಿಗೆ ಈ ಹೊರತುಗು ನಮ್ಮ ಕೆಸರದ ಕಂಡೋಡು ಕುಶಾಲದ ಭಕ್ತ ಇಡೀ ದಿನ ಕೆಸರಡೆಯನ್ನು ಕೊಟ್ಟು ಸಾಲದ ಮಾನಾದಿಗೆ ಪಾಡದೆ ಬಾರಿ ಮೋಕೆಡೆ ಎದುಕೊರಡು ಪಡೆದೆ ಈ ಪಡ್ತದ ವಿನಯ ಮೊತ್ತದಲ್ಲೇ. ಮೋಕೆದ ಬಂದು ಲೈಂಗಿಕ ಭಾಗದ ಅಥವಾ ಈ ಬೇಡಿಕೆದ ರಸ್ತೆಯಾದಿತ್ತದೆ. ನೆಕ್ಕೆ ಸುಮಾರು 15 ಲಕ್ಷದ ಅನುದಾನಡೆ ಅತ್ಯುತ್ತಮವಾದ ಚಿತ್ರ ಗುಣಮಟ್ಟದ ರಸ್ತೆ ನಿರ್ಮಾಣ ಮತ್ತು ಚಿತ್ರ ರಾಜೇಶ್ ನಾಯ್ಕರ್ ನಿತ್ತ ಈ ನಮ್ಮ ಹೆಸರು ಜೊತೆಯಾಗ್ತದೆ. ಬಹುಶಃ ಈ ಭಾಗದ ನಾವು ಆತ ಸಾರ್ವಜನಿಕರೆಲ್ಲ ಅವರ ಜೋರಾದ ಕೈತಾಟಿದ ಒಟ್ಟುಗು ಅರೆಗೆ ಸ್ವಲ್ಪ ಸಂತಾವಡು ಬಣದಲ್ಲಿ ಕಂಡ ವಿನಯ ಮಂತದಲ್ಲೇ. ಬಟ್ ಬಟ್ಟತ್ತೋಡಿ ಕೊಟ್ಟುಗುಟ್ಟದ ಸಾರ್ವಜನಿಕರನ್ನ ಪರವಾದ ನಮ್ಮ ಮೋಕೆದ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಶಾಸಕರ ಚಿತ್ರ ರಾಜೇಶ್ ಅಣ್ಣಗೆ ನಮ್ಮ ಮಾತನ್ನೆಲ್ಲ ಪರವಾದ ತೆಜುಗಲ್ಲ ಮೋಕೆದ ಸ್ವಲ್ಪ ಬಂತು ಸಂದಾಯ ಮಾಡ್ತದಲ್ಲ. ಓಂ ಫ್ರೆಂಡ್ಸ್ ಕ್ಲಬ್ ಅಲ್ಲಿಗೆ ಪಶ್ಚಿಮಕ ನೆತ್ತ ಸಂಘದ ರಜತ ಸಂಭ್ರಮದ ಪ್ರಯುಕ್ತ ನಡಪನಂಚಿನ ಕೆಸರದ ಕನ್ನಡದಿ ಕುಸರದ ಪಂತಾಮದ ಈ ಇಡೀ ದಿನ ಕೆಸರಿಡಿದ್ದು ನಮ್ಮ ಮಣ್ಣಿನ ಪರಿಮಳನು ಜೊತೊಂದು ನಮ್ಮ ದುಂಬುದ ನಮ್ಮ ಹಿರಿಯರು ಮಾತ್ರ ಹೆಚ್ಚಾದ ಕಂಡಡೆ ಬೆಂದದೆ ತಮ್ಮ ಜೀವನ ಸಾಗಿಸೋದಿತ್ತೆ. ನನಗೆ ಮಾತ್ರ ಕಂಡನೆ ಜೀವನಾಧಾರ ಆಗಿರ್ತದೆ. ಅಂಡ ಇಡೀ ನಂಗೆ ವರ್ಷ ಒಂದು ದಿನ ಅಲ್ಲ ಗೊಬ್ಬರ ಅವಕಾಶ ನಮ್ಮ ಇಲ್ಲಿ ನಂಗೆ ಒಂದು ಅವಕಾಶ ಮಾಡಿಕೊಡ್ತೇವೆ ಓಂ ಫ್ರೆಂಡ್ಸ್ ಕ್ಲಬ್ ಅಂತ ಮಾತ್ರ ಇಬ್ಬರು ಎಟ್ಟೆ ಗೊಬ್ಬದು. ದೇವಲೋಕ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲ ವಿಡಿಯೋ ಅಪ್ಡೇಟ್ ಪಡೆಯಲು ಬೆಲ್ ಬಟನ್ ಪ್ರೆಸ್ ಮಾಡಿ. ಆ ಪೂರ ದೇವಲೋಕಕ್ಕೊಂದು ಜೈ ಮಾಡ್ಲಿ, ದೇವಲೋಕಕ್ಕೊಂದು ಜೈ ಮಾಡ್ಲಿ. ಜೈ ಶ್ರೀರಾಮ್. ಎಲ್ಲ ಮಂಡೆ ಬತ್ತಿಜಿ, ಬೇಜಾರು ಬತ್ತಿ. 5ರಿಂದ 7. ಇನ್ನು ಮೊದಲ ಬಾಲ್ ಇಡಗೊಂದರೆ, ಬಾಲ್ ಬಾಲ್ ಇಡಗೊಂದರೆ, ಬಾಲ್ ಇಡಗೊಂದೆ, ಬಾಲ್ ಇಡಗೊಲ್ಲೆ, ಬಾಲ್ ಇಡಗೊಲ್ಲೆ. ಏ ನಿಕ್ಕಳಿಗೆ ಮಲ್ಲಕ್ಕೆ ಬಣ್ಣ. ಕೆಸರು ಮೋನೆದ ಕೆರೆಜಿ ಬೋಂಡ ಗೊಬ್ಬುಲೆ ತೊರೆಲ್ಲೆ ಐದು ಮೀಂದುಲೆ ಕೆಸರು ಕಣ್ಣುಗಾವಡು ಉವೇರಿತದ ದೋಷ ಬರಂದಿಲ್ಲ ತಾತೊಂದು ಪರಿಪೂರ್ಣ ಚಿತ್ರ ಪುಣ್ಯ ಕೀರ್ತಿ ಸರ್ವಶಕ್ತಿರೇನ. ಅಂಚನೆ ನಮ್ಮ ಹಿರಿಯಾಕ್ಲೆಲ್ಲ ಇಬ್ಬರು ನೆರವು ತಂದು ಬಾರಿ ಪುರ್ಲ ಕಟ್ಟದ ಲೇಸಿಗೆ ನಮ್ಮ ಜತೆಯಾತ ಓಂ ಫ್ರೆಂಡ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಕಲ್ಲಿಗೆ ಪಚ್ಚಿ ನಡ್ಕ ನೆತ್ತ ಮುತ್ತಾಲಿಕೆಡೆ ಕೆಸರದ ಕಣ್ಣುಡು. ಮೀಯರ ಬಾರಿ ಪೊರ್ಲುದ ಒಂಜಿ ವ್ಯವಸ್ಥೆ ಮಂದೇರು. ಇಂಡಿಯಾನೆ ಕಟ್ಟುಗು ಈ ಅಡ್ಡಪಲಾಯ ಪಾಡ್ದು ನೀರು ಸ್ಟೋರ್ ಮಂದೇರು. ಈ ಮೆಟ್ಲ ಮೀಯೊಳಿ. ದೇವಲೋಕ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲ ವಿಡಿಯೋ ಅಪ್ಡೇಟ್ ಪಡೆಯಲು ಬೆಲ್ ಬಟನ್ ಪ್ರೆಸ್ ಮಾಡಿ. ಬಾಲ್ ಪಾಸಿಂಗ್ 1ರಿಂದ 4. ಚರಣ್, ಚರಣ್ ಹೋಗಿತ್ತು ವೇದಿಕೆಗೆ ಬರೋಣ ಚರಣ. Ball passing, ball passing. Ball passing ಗೋಡಾಪಿನ 1ರಿಂದ 4. ಏರ್ಲ ತೋರ್ಸೇರು. ಇದೆಲ್ಲ ಇಲ್ಲ, ಲೇಡೀಸ್ ಮೊಕ್ಕ ಪಾಯಿಸ್ ಒಟ್ಟಿಗೆ ಮಾಡ್ಬೋದು. ಜನ ಕಮ್ಮಿ ಇತ್ತಿಲ್ಲ. ಸಂತೋಷನ್ನೇ ಬಾರಿ ಸೋಕುಡು. 1ರಿಂದ 4. ಸೂಚನಾ ಫಲಕ ಬರೆಯೊಂದು. ಪುಟ್ಟ ಕಲಾವಿದರು. ಗಟ್ಟ ಮೊದಲಿನ ಮಾಮಿನಕಲು, ದೊಡ್ಡಮ್ಮನಕಲು, ಚಿಕ್ಕಮ್ಮನಕಲು, ನೇರಪ್ಪನಕಲು, ದೊಡ್ಡನಕಲು, ಅಪ್ಪನಕಲು, ಆಂಟಿನಕಲು ಬಲಿ ಸತ್ಯರ. ಹಾ, ಬೇಗ ಬೇಗ ಬರಕ್ಕ. ಓ. ನೆಕ್ಸ್ಟ್ ಪಾಲೆ ವೈಪರ ವಿಶೇಷమైన ಒಬ್ಬು. ಪಾಲೆ ಪಾಲೆನಾ? ಇದು ದಾಮುನಕುಲು ಪಾಲೆ ವೈಪರ ಓಡಿ ಹೋಗ್ತಿರ್ಬೇಕು ತೋಟರು. ಅದು ಬೇಗ ಬಂದರು. ಬರಬೇಕಂತೆ ಅಕುಲು ಅಲ್ಲ. ಪಾಲೆ ಚಿಲ್ಲಿ ಮಲ್ತೊಂದುಲ್ಲ. ದಾಮೋದರ ಮತ್ತು ಒಳಗ ಬಂದೆ. ದಾಮೋದರ್ ಮತ್ತು ಬಳಗ ಓಲಿ ತಂದರ ಸೋಕೆದ ಒಟ್ಟೊಂದು ಪಾಲೆ ಬರ್ತರು. ಸೋಕೆದ ಕೊಡತ್ತೆ ಇವಾಗ. ಖಾಲಿ ಪಾಲೆ ಬಂದ ಸೋಕೆ ಕೊಟ್ಟು ಬರಬೇಕು. ಸೋಕೆ ಬೊಕ್ಕ ಪಾಲೆ ರಾಮಣ್ಣ. ಹಾ, ಒಟ್ಟಿಗೆ. ಹಾ, ರಾಜೇಶಣ್ಣ ಬಾಲ್ ಮತ್ತು ಕಂಡದ ಚಪ್ಪಡಿಗೆ. ವಾಲಿಬಾಲ್ ಅವೇ ಮಲ್ಲ. ವಾಲಿಬಾಲ್ ಬೊಕ ಎಲ್ಲೇ ವಾಲಿಬಾಲ್ ಒಳಗಡೆ ಇನ್ನ ರೈತರ ವಾಲಿಬಾಲ್ ಮಲ್ಲನ ತವರ್ತ ರೈತ ಅದೇ. ಅದೇ ಮೂರು ಬಿಡೋಣ. ಹಾ, ದೇವಣೆ ರೈತರ. 8ರಿಂದ 10 ನಿಮಿಷ ಬಾಯ್ಸ್. ಅಲ್ಲ, ರಂಜಿ ದೇವಣೆ ಬಲ್ಲೆ ಅದು ಕೋಪಾಡು ಕೂಲಿ ಸುತ್ತಿಲ್ಲ. ಕೂಲಿ ಎಲ್ಲೇ ಇಲ್ಲ. ಬೋಡು ಚಮಚ ಬೋಂಡ ಆತೆ ಬೋಂಡ. ಇನಿ ನಮ್ಮ ಒಂಜಾತ್ ಕಂಬಳ ಕೂಟಲಿನ ಮಾತ್ರ ತೂಯರೆ ಸಾಧ್ಯ. ಆಂಡ ಒಂಜಿ ಕಾಲಡ್ ಪ್ರತಿ ಒಂಜಿ ಗುತ್ತುದ ಇಲ್ಲ ಅಡ್ಲ ಒಂಜಿ ಕಂಬಳದ ಕಂಡ ಇತ್ತಲೆ. ಐಟ್ ಕಂಬುಲಲ ನಡತೊಂದಿತ್ತಲೆ. ಐಕ್ ಒಂಜಿ ದೈವಾರಾಧನದ ಪರಂಪರೆಲ ಇತ್ತಲೆ. ಈ ಪೊರ್ತುಗು ಇನಿತ ಈ ಸಂಭ್ರಮ ಸಡಗರ ಗೌಜಿ ಗರ್ದಗಣನಾಥ ವಿಶೇಷ ಆಕರ್ಷಣೆ ಕೊರಡು ಪನ್ಪಿನ ನಿಲೆಟ್ಟು ಕನಪಾಡಿ ನಟ್ಟಿಲ್ಲು ಬರ್ಕೆದ ನಟ್ಟಿಲ್ಲು ಬರ್ಕೆ ಗುತ್ತುದ ಕೀರ್ತಿಶೇಷ ದೇವ ಪೂಜಾರ್ಲೆನ ಪುದರ್ ಪುಗಾರ್ತೆಡು ಮೈನಂಚುತ್ತಿನ ಕಂಬಳದ ಗಿರ್ತೇರ್ಲು ನಮ್ಮ ಕೆಸರ ಕಂಡಗು ಜೈದೇರು. ಅವರ ಜೋರಾಯನ ಕೈತಾಟಿದ ಒಟ್ಟುಗು. ಕೆಸರದ ಕಂಡೋಡು ಕುಸಲದ ಪಂತ. ನಾವು ಆತೆಲ್ಲ ಪತ್ತಪ್ಪೆ ಬಾಲಿಗೆ ಒಂಜಿ ಪಲಕ ಕುಸಲ ಪಂತೋಡು ಗೊಬ್ಬೊಡು, ಇನಾಮ ಗೆಂದೋಡು, ಸಂಭ್ರಮ ಪಡೆಯೋಡು ಪನ್ಪಿನ ನಿಲೆಟ್ ಇನಿತಾದ ದಿನಟು ಓಂ ಫ್ರೆಂಡ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಕಲ್ಲಿಗೆ ಪಚ್ಚನಡ್ಕ ನೆತ್ತ 25ನೇ ವರ್ಷದ ಸಂಭ್ರಮ ಸಡಗರ ಗೌಜಿ ಗರ್ತದ ಲೇಸಿಗೆ ನೇಸರ ದೇವರ ದುಂಬುದ ನಡುಟು ಕೆಸರ ಕಂಡದ ಹೊಸರ ಲಕ್ಕ ಒಂದು ಕೆಸರಿನ ಮೆತ್ತೊಂದು ಕುಸಾರಡು ದೊಡ್ಡುಗಾರ್. ಈ ಹೊಟ್ಟುಗಲ್ ಲೇಸಿಗೆ ಉದಿಪನ ಗ್ರಾಮ ಮಾತೆಲ್ಲ ಜೊತೆಯ ಒಂದುಲ್ಲ ದೇಶನ ತುರ್ನಂಚಿತ್ತಿನ ಶ್ರೀ ಕಿಟ್ನ ದೇವರಿಗೆ ತರಳತಕ್ಕ ಒಂದು ಸುತ್ತುಗೂಡುದ ಸರ್ವಶಕ್ತಿಲೆಲ್ಲ ಉಡಲಿಗೆ ತರ್ಕೊಂಡು ಇನಿ ಮಲ್ಪುಣಂಚಿತ್ತಿನ ಈ ಕೆಸರ ಕಂಡದ ಈ ಲೇಸಿ ಸಂಘದ ಅಧ್ಯಕ್ಷರು ಭುವನೇಶ್ ಪಚ್ಚನಾಡ್ಕ ಮೇರೆಗೆ, ಸಂಘದ ಸದಸ್ಯರೇ, ಒತ್ತು ಸೇರಿಗೆದ ಮಾತಾ ಸಂಘ ಸಂಸ್ಥೆಗಳ ಅಧ್ಯಕ್ಷರ ಸರ್ವ ಸದಸ್ಯರನ್ನ ಪರವಾದ ಸೇರಿನಂಚಿನ ಊರದ ಮಾತಾ ಆಟೋಟಗಳು ಭಾಗವಹಿಸಿದ ಸ್ಪರ್ಧಿಗಳ ಪರವಾದ, ಮಾತ ಗ್ರಾಮಸ್ಥರ ಪರವಾದ ಅರೇನ ಮೋಕೆಡ್ ಈ ಒಂಜಿ ಕಾರ್ಯಕ್ರಮವು ಯಾನ ಎದುಕೊಳ್ಳೊಂದುಲ್ಲ. ಒವ್ವೇ ರೀತಿಯ ತೊಂದರೆ ಇದಂತೆ ನಮ್ಮ ಮಾತ ಒಟ್ಟಿಗೆ ಸೇರಿದೆ ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತು ಕೊರಡು ಪಂಪಿನ ವಿನಂತಿನ ನಿಕ್ಲಡ ಮಾತಾಡಲ ಮಲ್ತೊಂಡು. ಇನಿತ ದಿನೊಟ್ಟು ಇದು ಒಂದು ವಿಶೇಷವಾದ ಕಾರ್ಯಕ್ರಮ. ಇನಿ ಕೆಸರಡು ಒಂಜಿ ದಿನ, ದುಂಬುದ ದಿನೊಟ್ಟು ಕೆಸರಡು ಪ್ರತಿಯೊಂಜಿ ದಿನಲ ನಮ್ಮ ಮಾತೆರಲ್ಲ ಪ್ರೀತಿದ ಈ ಭಾಗದ ಜನಪ್ರಿಯ ವಾಹಿನಿಂಚಿನ ನಮ್ಮ ಹೆಮ್ಮೆದ ದಿವಂಗತ ಶೇಷಾಪ್ ಕೋಟೆ ಅಂದ್ರೆ ಧರ್ಮಪತ್ನಿ ಚಂದ್ರಾವತಿ ಕೋಟೆ ಅಂದ್ರೆ ಮುಲ್ಪ ಉಲ್ಲೇರು. ಪರಮದಾಂಡ ಈ ಕೆಸರುಗದ್ದೆ ನಮ್ಮ ಈ ದಕ್ಷಿಣ ಜಿಲ್ಲೆಡು ಸಾಧಾರಣ ಇತ್ತೊಂಜಿ ಐನಾಜು ವರ್ಷ ಭಾರಿ ತಿಗಡ, ಭಾರಿ ತಿಗಡ. ಅಂಚ ಇತ್ತ ಈ ನಮ್ಮ ಈ ಅಧ್ಯಕ್ಷಸ್ಥಾನ ಇತ್ತ ಉಳಿಸೊಂಡಲ್ಲ ಈ ಕಾರ್ಯಕ್ರಮ ಉಂಡತಿ. ಭುವನೇಶ್ ಪಚ್ಚನಕದ ಮೇನ್ ಇಷ್ಟು ಆವಡತ್ತಂದೆ ಈ ಭಾರಿ ಬಂಗ. ತೆರ್ಲ ಕೆಸರಡೆ ನಿಗಾಂಟು ಮಾತದ ಬೈದ ಅಂಡ ಚಾವಡಿ ಲೇಸದ ಉದಿಪನ ಆಂಡೆ. ಕೆಸರ ಕಂಡದ ಉದಿಪನ ಆವಳು. ಕೆಸರ ಕಂಡದ ಉದಿಪನ ಎಂಚಾಂದ ಕೆಂಡ ಭೂಮಿಯಪ್ಪೆಯನ್ನು ಪುಟ್ಟಿಪಾಡಿನ ಸಂಪ್ರದಾಯ ನಮ್ಮ ಹಿರಿಯಾಕುಲು ಕೊಡ್ತೇವೆ. ಇನಿ ಪುಟ್ಟಿನಂಚಿತನ ಬಾಲೆಗೆ ಅಪ್ಪೆ ತನ್ನ ನೆತ್ತೇರನ ಮಿರಪೇರಾದ ಕೊರಿ ಅಂದಲ ఆయన ಔಷ ಮುಟ್ಟ ನಂಗೆ ಪೇರ ಪೇರ್ಪುಣ ಕೊರ್ಪಿನಾಲ ಏರನ್ನು ಕೆಂಡ ಅವು ನಮ್ಮ ದಿನನಿತ್ಯ ಕಾಡಲಕ್ಕದ ತೂಗುಡುಗೆ ಗೋಮಾತೆನು ಅಂಚಿತ್ತನ ಗೋಮಾತೆನ ಪುಣ್ಯ ಕೆಂದೆರಡು ಬರ್ಪುನಂಚಿತ್ತನ ಪುಣ್ಯ ಪೇರಿನ ಈ ಕೆಸರ ಕಂಡಗು ಮೈತದೆ ಪಿನ್ನೆರ್ನಗು ಮಾತೆರ್ಲ ಐತದೆ. ಈ ಪೊರ್ತಗು ಉದಿಪನ ಮಲ್ಪಡೊಂದು ಭಿನ್ನಯ ಮಲ್ಪದಲ್ಲೇ ಗಿಂಡೆದ ಒರುಟು ಪೇರಿನ ಕೆಸರ ಕಂಡಗು ಮೈತದೆ ಕೆಸರ ಕಂಡನ ಉದಿಪನ ಮಲ್ತದು. ಈ ತಾರೆಮಾರದ ಈ ಕಟ್ಟಡೆ ಆನೆಯದು ಇನ್ನಿವರೆ ಮುಟ್ಟ ಕೆಸರದ ಕಂಡರು ಕುಸರದ ಪಂತ ಇಡೀ ದಿನ ಕೆಸರದ ಇಳಿಸದ ಉಡುಪನನೆ ಈ ಬರ್ತದು ಕೂಟದ ಗುರಿಕಾರು ಗಣೇಶ್ ಪಕ್ಷಿನಡ್ಕ ಮಾತ ಜವನರ ಕೈತಾಟಿದ ಮಾತನಾಡ ಜೋರಾಯ ಕೈತಾಡಿ ಇಳಿಸದ ಅಧಿಕೃತವಾಗಿ ಪಕ್ಷಿನಡ್ಕದ ಒಳ್ಳಿ ಪರ್ವದ ಸಂಭ್ರಮ ಸಡಗರ ಗೌಜಿ ಗದ್ದದ ಕೆಸರ ಈ ದಿನ ತಲೆ. ಕೋಟಿಕೆರೆ ತಯಾರಾಗುವುದಿಲ್ಲ ಮಣಿಮುತ್ತು ಎಸ್ ಸಿ ಬಾಬು ರಾಜೇಂದ್ರ ಸಿಂಗ್ ಇರಲು ಚೆನ್ನೈ ಕರೆ ತಯಾರಾಗುವುದಿಲ್ಲ ಕೋಡಾರು ಅರುಣ್ ರೈ ಲೇರು ಅಣ್ಣ ಒಂದು ಜಲ್ದಿ ಬಲ್ಪಡು ಸುಮಾರು ಜನ ತೂಕದ್ದು ನಾನೇ ಇಮೇಗೆ ತಿರ್ಗೋಡು ಸುಮಾರು ಕಷ್ಟ ಉಂಟು ಆ ಪರಿಸ್ಥಿತಿ ಉಳ್ಳೇರಿ ಇರ್ಲಿಲ್ಲ ಗಂತದೆ ಪೊರ್ಲು ಉಂಟಾವು ಆತ ಗೊತ್ತಾದಾಗ ಇರ್ಲು ನಾಲ್ನ ಲಕೊಂಡ್ ಬರ್ಕಿನ ಪೊರ್ಲು ತುಲಿ ಅಲೇ ಉತ್ತೇರಿಗೆ. ಯಜಮಾನರು ಯಶೋಧರನ್ನಾಗಿ ಕೊಡ್ತದು ಗಿರಿತಾಯಿ ಸಂಭ್ರಮ ಸಡಗದ ಈ ಲೇಸಿನ ಸಾಲುದ ಮಾನಾದಿಗಳ ಹುಟ್ಟುದು మరి ಮೋಕೆ ಎದುರ್ಕೊಳ್ಳೋದಿಲ್ಲ. ನಟ್ಟಿಲ್ಲು ಬರ್ಕೆ ಸುತ್ತದ ದಿವಂಗತ ದೇವ ಪೂಜಾರ್ಲೆನ ರಟ್ಟಿಗಿರ್ಲೇರು ಅಪ್ಪು ಬೊಕ್ಕ ಚೋಟು ಅಂಚನೆ ರಾಗು ಬೊಕ್ಕ ರಾಗುನೆ ಈ ಯಜಮಾನರಿಗೆ ನೊಂದು ಬರ್ಪಿಲಕ್ಕ ಆವರಣ ಮಾಡಿದೆ. ಈ ಸಂದರ್ಭಗಳು ಈ ಮಂಡಳಿ ಕಟ್ಟೋದಿಲ್ಲ. ಈ ಕಂಬಳದ ಕರಟುಲ್ಲ ಸಚಿನ್ ತೆಂಡೂಲ್ಕರ್ ವಿರಾಟ್ ಕೊಹ್ಲಿ ಏಜಮ್ಮ ಸ್ಟಾರ್ ಕ್ರಿಕೆಟರ್ಸ್ ಅಂಚನೆ ಗಿಡ ಎತ್ತರಿ ಜನ್ನೆ ಸದಸ್ಯರು ಮಾತ್ರ ಎಲ್ಲರ ವಿರೋಧ ನಮ್ಮ ಜಾತ್ರೆ ಕಂಬಳ ಕೂಟಲಿನ ಮಾತ್ರ ತೂಯರೆ ಸಾಧ್ಯ. ಆಟ ಒಂಜಿ ಕಾಲಡ್ ಪ್ರತಿ ಒಂಜಿ ಗುತ್ತುದ ಇಲ್ಲ ಅಡ್ಲ ಒಂಜಿ ಕಂಬಳದ ಕಂಡ ಇರ್ತದೆ, ಐಟ್ ಕಂಬುಲಲ ನಡತೊಂದಿರ್ತದೆ. ಐಕ್ ಒಂಜಿ ದೈವಾರಾಧನದ ಪರಂಪರೆ ಇರ್ತದೆ. ಈ ಪೊರ್ತುಗು ಇನಿತ ಈ ಸಂಭ್ರಮ ಸಡಗರ ಗೌಜಿ ಗರ್ದಗ ನನಾತ ವಿಶೇಷ ಆಕರ್ಷಣೆ ಕೊರಡು ಪನ್ಪಿನ ನಿಲೆಟ್ಟೆ ಕನಪಾಡಿ ನಟ್ಟಿಲ್ಲು ಬರ್ಕೆದ ನಟ್ಟಿಲ್ಲು ಬರ್ಕೆ ಗುತ್ತದ ಕೀರ್ತಿಶೇಷ ದೇವ ಪೂಜಾರ್ಲೆನ ಉದಾರ ಪುಗಾರ್ತೆಡೆ ಮೈಣ ಚಿತ್ತಿನ ಕಂಬಳದ ಗಿರ್ತೇರ್ಲು ನಮ್ಮ ಕೆಸರ ಗಂಡಗು ಜೈದೇನೆ ಅವರ ಜೋರಾಯಣ ಕೈತಾಡಿದ ಒಟ್ಟುಗು. ದೇವಲೋಕ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲ ವಿಡಿಯೋ ಅಪ್ಡೇಟ್ ಪಡೆಯಲು ಬೆಲ್ ಬಟನ್ ಪ್ರೆಸ್ ಮಾಡಿ. Hal hal check hal hal testing testing check. ನಿಕ್ಕಲು ಜನಕಲು ಕೂರ್ದು 15 ಜನ ನಿಕ್ಕಲೇ ಕೆಲಸ ಮಾಡ್ತಾರ ನಷ್ಟ ಇದ್ದಿ ಅಂತೂ ಜನಕಲ ಮುಖಾಂತರ ಮಾಡ್ತಾರೆ ಸಾಧನೆ. ಇಂಚ ನನದ ಒಂದು ಇಂಚ ಇರ್ತಾರೆ ಕೆಸರು ಈ ಸಾವಯವ ಒಂದು ಗಮನ ಇಂಟ್ರೆಸ್ಟ್ ಬಂದಿದೆ. ಅಕ್ಕಲ ಒಂದು ರಡ್ಡೆಗಳನ್ನ ಮೂಜೆಗಳ ಸಾವಯವ ಮಾಡ್ತಾರೆ, ಅವರಿಗೆ ಭಾರಿ ಖುಷಿ ತಂದಿದೆ. ಅಂಚ ಅದು ನಾನು ಇಚ್ಛೆ ಪಾತ್ರ ಜಾಗದ ಮಾತಾ ಗೊಬ್ಬರದ ವಿಷಯ ಹೇಳಿ ರೈತ ಬರೋದು ನಾನು ಈ ಮುಖಾಂತರ ಸಮಾಜದ ಅವಶ್ಯ ಮತ್ತು ರೆಸ್ಟಾನ್ ಬೇರೆ ನಮ್ಮ ಗಿರ್ತಾರ್ಲಿ ಗಿಡಪರಲ್ಲಿ ಅಲ್ಪ ಜೋನೆ ಅಡ್ಡ ಅಂತಂಚೆ ಚುರಿಂಚು ಬಲೆ ಫೋಟೋ ಚೂರು ಎದುರು ತೆಪ್ಲೆ ಈ ದಾಯರ ಮುಟ್ಟ ನಂಗೆ ಮಂಜೊಟ್ಟಿಲ ಒಂದುವೆ ಗಂತಲ ಒಂದುವೆ ಇವೇಡು ಗಂತಡು ಉಂತಾದೇರೆ ರೆಸ್ಟಾನ್ ಐತೆ ಗಿಡ ತಯಾರಾದುದ್ದೇರು. ನಟ್ಟಿಲ್ಲು ಗೊತ್ತು ದೇವ ಪೂಜಾರ್ಲೆನ ಗಿರ್ದೇರ್ಲು ವರ ನಮ್ಮ ವರುವಾರೊಡು ಗಿಡತಿಲ್ಲ ಕಾಂಡು ನಮ್ಮ ಲೆಪ್ಪುಗು ಮೋಕೇನು ದೀದ ಬತ್ತಿಂಚಿತ್ತಿನ ನಟ್ಟಿಲ್ಲು ಬರ್ಕೆ ಗೊತ್ತು ದೇವ ಪೂಜಾರ್ಲೆನ ಪಾದ ದಂಡವುಗಳ ಯಶೋಧರ್ನ ಒಂದು ಜಬದಾರಿ ಕೆಡೆ ಅವ್ರನ್ನ ಯಜಮಾನಿ ಕೆಡೆ ನಮ್ಮ ಮೋಕೆಗೆ ಲೆಪ್ಪುದ ಬೆಲೆ ಕೊರತೆ ಬತ್ತ ಸೇರಿದರೆ ಅಕ್ಲೆಗೆ ದಿಂಜುಗುಡಲ್ದ ಮೋಕೆದ ಸೊಲ್ಮೇಲೆ ಸಂದಾವದಿಲ್ಲ. ದೇವಲೋಕ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲ ವಿಡಿಯೋ ಅಪ್ಡೇಟ್ ಪಡೆಯಲು ಬೆಲ್ ಬಟನ್ ಪ್ರೆಸ್ ಮಾಡಿ. ಅಂಚನೆ ನನೊಂಜಿ ಗಿಡದೇರ್ಲೇನೆ ಈ ಹೊಡ್ತಗು ಗಿಡಯಾರ ತಯಾರಾದ ಉಂತುದೇರು. ಮಲ್ಲಿಕಾಕ ಮಲ್ಲಿಕಾಕೊಳ್ಳೆ. ಅರಣ್ಯ ಕುಲ್ಲಿನ ಅರಣ್ಯ ಅಂಚಿನ ಮೆಡಿಕಲ್ ಬಿಡ್ತಾರೆ ಭಯ ಅವಲನ್ನ ತೋಜಿ ಮೂಟ ತೇರಿಗೆ ಬಿಡು. ಮಾತಾಜಿನ ಕುಲ ಇಡೇನೆ ಬಲೆ ಜೋಕ್ಲೆಲೆ ತಂದು. ಮಾತಾ ಅಜ್ಜಿನ ಕುಲ ಅಡಿಗೆ ಬರು. ಮಾತಾ ಅಜ್ಜಿ. ಮಾತಾ ಅಜ್ಜಿನ ಕುಲತು ಮಾತಾ ಅಜ್ಜಿನ ಕುಲು. ಅಯ್ಯ ಸರಿ ಕೊಂಡು ಪುಕ್ಕ ಪುಕ್ಕಲು ಗೌಲಾವಿ ಪುಣ್ಯನಗ್ನ ಜಂಬಾರತ್ತೀರಿ ಗೊತ್ತಿದೆ ಸಣ್ಣ ಮಾತಾಜಿನ ಕುಲ್ಲ ಆಮೇಲೆ ಆಯರಿಗೆ ಕೊಡ್ಗೆ. ಅದೇ ಅದೇ ಸ್ಟಾರ್ಟಿಂಗ್ ಸ್ಟಾರ್ಟಿಂಗ್. ಆಂಜೋಪಿನ ಕೊಡಿ ಕೂಡಲೇ ಪಂಜಾಬ್ನ ಕೊಡ್ತಾರೆ ಬರ್ತಾರೆ ಪಂಜಾಬ್ನ. ಆಂಜೋಡು ರೆಡಿ ಮೂಜೆ ಜಾಸ್ತಿ ಆಡ. 1ರಿಂದ ಇಲ್ಲ, 4, ಮಾತಾಜಿಯ. 5ರಿಂದ 7. ಮಾತಾಜಿ ಬೋಲೆ. 1ರಿಂದ 4ನೇ ತರಗತಿ ಅಂತಿಮ ಕರೆ ಏರ್ಲ ಇತ್ತನ್ನ ಇತ್ತನೆ ಬಾರೊಂದು ಮಲೆ. ಇತ್ತರಿಗೆ ಅಲ್ಪ ದಿತ್ತರಿಗೆ ಚಾಪರ್ ಪುನಕ್ ಲೈನಾತ್ ಬೇಗ ಚಾಪರ್ ಬರುಡು. ದೇವಲೋಕ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲ ವಿಡಿಯೋ ಅಪ್ಡೇಟ್ ಪಡೆಯಲು ಬೆಲ್ ಬಟನ್ ಪ್ರೆಸ್ ಮಾಡಿ. ಕಾಂಡನೆ ಇಂಚಾಣ ಇಂಚ ಸುರುವಾನಗನೆ ಜೋಶ್ ಜೋಶ್ ಬೋಡು ನಾಡ್ಲೆ ನಾಡ್ಲೆ ಪಕ್ಕ ಪಕ್ಕ ನಾಡ್ಲೆ ಮೂಲೆ ಉಂಡು ಅವಳೆ ಅವಳೆ. ಹಾ, ನಲಿಪ್ಲೆ ನಲಿಪ್ಲೆ. ಅಲ್ಲೇ ಬಿಡ್ತೇರು. ಥ್ರೋ ಬಾಲ್, ಹಗ್ಗ ಜಗ್ಗಾಟ, ರಿಲೇ ಪುರುಷರ ವಿಭಾಗದ ಎರಡು ಪುದರ್ ಕೊರ್ಪನಕ್ಲಿಗೆ ಮುಕ್ತವಾಯಿನಂಚಿನ ಅವಕಾಶ ಉಂಟು. 11:30 ಗಂಟೆ. ಮಾತಾಜಿನಗಳು ಒಳ್ಳೆಯದು ಒಬ್ಬರೇ ಜೋಕುಲು ಕೆಸರು ಬೇಗ. ಆ ಒಂಜೊಂಜಿ ಮಾತಾಡಿ ಅಕುಲು ಬರ್ತೀವಿ ಅಂತ ನಡೆ ಬಂದು ದಾನೆ ಬರ್ತೀವಿ. ಗೇಮ್ಸ್ ಅಂದು ಪ್ರೈಸ್. ಅಂದು ಏನು ಬೇಗ ಕೊರಪೆ ಉಂಟು ಮಾತಾಡಿ ನಕ್ಲಿಲ್ಲ ಪ್ರೈಸ್, ಕೊನೆ ನಕ್ಲಿಲ್ಲ. ಫಸ್ಟ್, ಸೆಕೆಂಡ್, ಕೊನೆ ಪಾಡಿಯ ಕೊಡಿ. ಕೋಶಾಧಿಕಾರಿ ರಾಜೇಶ್ ವಿಜೇತರನ್ನ ಒಂದು ಪಟ್ಟಿ ಮತ್ತು ಇದ್ದದ್ದು. ಚೈತನ್ಯ ಪಾಣಿ ಅಲ್ಲ. 1ರಿಂದ 4. ಆದ್ರೆ ಮೊದಲ 1ರಿಂದ 4. ಬಡೇ ಜನಪು. 1ರಿಂದ 4 ಬಾಲಕರು ಬೇಗ ಬನ್ನಿ. ಬಾಲಕರು. ಬಾಲಕರುವ. ಬಾಲಕರು. ಅವನು ಕರು ಆಲೆ ಕುರಿ ಬಂದು ಕುರಿ ಕೊಂಡು ಅಲೆ ಅದೇ ಕುರಿ ತುಳದ ತೂಲೆ 150 ರೂಪಾಯಿ ಟಿಕೆಟ್ ಈತು ಮಲ್ಲ ಕುರಿ. ದೇವಲೋಕ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲ ವಿಡಿಯೋ ಅಪ್ಡೇಟ್ ಪಡೆಯಲು ಬೆಲ್ ಬಟನ್ ಪ್ರೆಸ್ ಮಾಡಿ. ವ್ಯವಸ್ಥೆ ಕಮಿಟಿ ಸೇವಾ ಸಮಿತಿ ಹಿಂದೆಲ್ಲ ಸಮಿತಿ ಬಂದರೆ ಅವರು ವ್ಯವಸ್ಥಾಪಕರು. ಫಸ್ಟ್ ನಿಸ್ಮಿತಾ ಫಸ್ಟ್. ದಾನೆ ಕೂಡ್ತಿದೆ ಕೂಡಿಗೆ. ಮಂಜುಪಿಡಿಯರು. ಫಸ್ಟ್ ಬರ್ತನ ರಾಜ್, ಸೆಕೆಂಡ್ ಬರ್ತನ. ಆಯ ಮಾರ ನೆಟ್ಟು ಜೋಕಾಲಿಗೆ ನೇಲಕ ಮಲ್ಲಿಗೆ ನೇಲೋದಿಲ್ಲ. ಅಣ್ಣ ಈಗ ಪುದರಿದ್ದಣ್ಣ. 5ರಿಂದ 7 ಹುಡುಗಿಯರು, 5ರಿಂದ 7 ಹುಡುಗಿಯರು ಬೊಕ್ಕೈತಿಗೆ ಇಲ್ಲಿ ಮಾತ್ರ. ಅಲ್ಪ ನೋಂದಾವಣಿ ಕೌಂಟರ್ ಅಲ್ಪ ಕುಲ್ಸಿನ. ಪುಡಿ. ಹಾ, ಮಲ್ಲೇಜ್ ವರಡಿ. ಗುಡ್ಕದೆ. ಗುಡ್ಕ. ದರ್ಶನ ಬೂರ್ತು ಲಕ್ಕೋದು ಬರ್ತೇವೆ ಒತ್ತಿ ಬೂತಿನಲ್ಲಿ ಸೆಕೆಂಡ್ ಪ್ಲೇಸ್ ಬರೋದಿಲ್ಲ. 8ರಿಂದ 10. 8ರಿಂದ 10 ಅಂತ ಜೋಕುಲು ಉಳ್ಳೇದು. ಉಲ್ಲೇರ 8ರಿಂದ 10 ದೇವಲ್ದದ ಕೆಸರದ ಕೊಚ್ಚಿ ನೀರು ಗೊಪ್ಪಲೆ. ಏರ್ಲ ಪೂರ್ತಿ ಸೇರ್ತಾನೆ. ಏನು ಕಣ್ಣು ಎಚ್ಚ ಮುಚ್ಚಿದೆ. ಆಲೆ ಆಲೆ ಆಂದ. ನೀವು 8ರಿಂದ 10 ಅತ್ತಿಯ ನಂದ ಅಂದ್ರೆ ಏರಿಗೆ ಅನ್ಸೋಣ. ಅದ 1ರಿಂದ 4, 1ರಿಂದ 4. ರೆಡಿಯಾ? 1ರಿಂದ 4 ಲಿಂಬೆ ಚಮಚ. ಏನು ಲಿಂಬೆನ ಚಮಚ ತಗೊಂಬರ್ತೀನಿ. ಲಿಂಬೆನ ಚಮಚ ಬೈತ. ಏನು ಬಂದಿದ್ದೀನಿ ಲೆಕ್ಕ ಬಂತಾನ ಇಚ್ಚತ ರೊಕ್ಕ ಪೂರ. ನಿನ್ನಲ್ಪ ಸ್ಕ್ಯಾನ್ ಆಪುನಲ್ಪ ಬನ್ನಗ. ದಿನೇಶಣ್ಣ. ಓ. ಪೂರ ಜೋಕುಲು ಪೂರ ಕೆಸರೇ ಒಪ್ಪೊಂದಿಲ್ಲ ಇದೇ ಬರೋದಿಲ್ಲ. ಅಗುಲ ಮುಗುಡು ಬರ್ತಾರೆ ಉಂಟು ಎಂದಿದ್ದೀರಾ? ಈಮೆ ಬರಲಿ ಒಂದರಿಂದ ನಾಲ್ಕು ಲಿಂಬೆ ಕಲಕ ಸುಂದರ ಭಾಗ ತಿರ್ಚಿನಲ್ಲಿ ಬಾಡಿ ಅಲ್ಲ ತಿರದಿಕ್ಕಲ್ಲ. ದೇವಲೋಕ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲ ವಿಡಿಯೋ ಅಪ್ಡೇಟ್ ಪಡೆಯಲು ಬೆಲ್ ಬಟನ್ ಪ್ರೆಸ್ ಮಾಡಿ. ಒಂಜೋಕುಲ ಕೊಡ್ಪತ್ತ ಒಂದರಿಂದ ನಾಲ್ಕು ಅಂಜೋಕುಲ ನಡೆ ಜನನ ನೆಕ್ಸ್ಟ್ ಕೊಡ್ತಾ ಇದ್ದ ಮೂರು ಕೊಡ್ತಾ. ಹರಿಸಣ್ಣ. ಅಲ್ಲಿ. ನೆಟ್ಟಿದ್ದ ಲಿಂಬೆ ಮಾತ್ರ ಬರ್ತದೆ, ಅವು ಚಮಚ ಮಾತ್ರ ಬರ್ತದೆ ಅವ. ಲಿಂಗದ ಚಮಚ ಒಟ್ಟಿಗೆ ಬರೋದು. ಒಟ್ಟಿಗೆ ಬರೋಡ ಅದೇ ತೋಲ ಜಾಸ್ತಿ ಬೂರಿ ಏರ್ನ. ಅಕಡು ಲಿಂಬೆ ನಾಡೊಂದು ಕೊಳ್ಳಾಡು 10 ರೂಪಾಯಿ ಉಂಟು ಅವರಿಗೆ. ಬಾಲ್ ಪಾಸ್ ಬಾಲ್ ಒಂದು ರೇಟ್ ಮಾಡ್ತಾರೆ. ನಿಂಚ. ದಾದಾ. Get ready, go. ಹಾ, ಬಗೆಲೆ ಬಗೆಲೆ. ಅಲೆ ಹೆಚ್ಚಿದೆ ಹೆಚ್ಚಿದೆ ಇಲ್ಲ ಅಲೆ ಹೆಚ್ಚಿ. ಚಿತ್ತು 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 ಪಗೆಲ ಬರ್ತಾರೆ. ಓ ನಮಗೆ ಗೇಮ್ ಸಣ್ಣ ಟಿಕೆಟ್ ಮಾಡಲು ಹೋಗಿ ನಮ್ಮ ಫ್ರೆಂಡ್ ಇದ್ವಿ. ಮಾಲೆ ದುಂಬೆ ಆವಡೆ. ಏಪ ಮಲ್ಪುಣೆ ಗೊತ್ತಾ ಏತಾಂಡ ಮೂಜಿನ. ಫಸ್ಟ್ ಸೆಕೆಂಡ್ ಮಾತ್ರ ಅದೇ. ಅಷ್ಟಕ್ಕೆ ಮಾತ್ರ ಸಂಖ್ಯೆ ಕಮ್ಮಿ ಅಂದ್ರೆ ಅದು ಒಂದಿನ ಮಾತ್ರ. ಶಾಲೆದಾಗ ಮದಿಮೆ ತಪ್ಪದ ಪರೀಕ್ಷೆ ಇತ್ತು, ಶಾಲೆದಾಗ ಮದಿಮೆ ತಪ್ಪದ ಪರೀಕ್ಷೆ ಇತ್ತು. ಒಂದೆದ್ದು ನಾಲ್ಕು ಅಂತಿಮ ಕರೆ. ಬರ್ತಾರಾ? ಮೂಜಿ ಜೋಕುಲು ಹರಿಸಣ್ಣ. ಅಲ್ಲೇ. ಈ ಬನ್ನೆಗೆ ಮೂರು ಬರೋದಿಲ್ಲ ಬನ್ನೆ. ಅವು ಟೀಚರ್ ನಾಕೆ ಗೊತ್ತಾಗ್ತದೆ ಮದಿಮೆ ಉಂಟು. ಐಕೆ ಹಾಕೋದು ಮದಿಮೆ ತಪ್ಪಾದ ಪರೀಕ್ಷೆ ಇರ್ತೀನಿ. ಓ ಅಂತೆ ಅಂತ. ಅಕುಲ ಹುಷಾರ್ ಮಾಡಿದೆ. ಯಾಕಂದ್ರೆ ಎಸ್ I T ಇತ್ತೆ ಅವಳು ಮರುದಿನಾನೇ ಕೂಡ ಹೇಳ್ತೋದಿದ್ವಿ. ಗಣೇಶಣ್ಣ. ಓ. ತಿರ್ತ ಮೂರು ನಾಲ್ಕು ಲಿಂಬೆ ಆಡೋಡು. ಅವೇ ಓಲೋ ನಾಡೋದಿಲ್ಲ. ಸೆಕೆಂಡ್ ತಯಾರ ಪುದರಿದ್ದನ್ನ ವೈಭವ್ ಸೆಕೆಂಡ್. ಚೌಟು ಚೌಟು. ಚೌಟಲ ಲಿಂಬೆಲ ಬಿರಬಾಡೆ. ಅರೆ ಚೌಟು. Second Vaibhav. ಲಿಂಬೆ ಬೇಕು ತರ್ತಾರೆ ಉಂಟೆ ಲಿಂಬೆ ಅಲೆ ಚೌಟು ಲಿಂಬೆ ಬರೋದು. ಚಪ್ಪಾಳೆ ಕೊಡ್ಲೇಬೇಕು, ಪ್ರೋತ್ಸಾಹ ಮಾಡು. 8ರಿಂದ 10 ಮೂರು ಲಿಂಬೆ ರೆಡಿ ಆಗಿದೆ. 8ರಿಂದ 10, 8ರಿಂದ 10. ಶವರ್ ಆಫ್ ಮಾಡ್ತಾರೆ ಅವನು. ಕಾನ್ವಿ. ಪೂರ ಶವರ್ ಜೋಕುಲು ಪೂರ ಇಟ್ಟು ಕೊಡ್ತೀವಿ ಅಂತ ಕೊಡ್ತಾರೆ ಶವರ್ ಏನೋ ಅಕ್ಷಯ್ ಶವರ್ ಆಫ್ ಮಾಡ್ಕೊಳ್ಳಿ. ಯಾಕ್ರ ಏನ ತೋರ್ತೀರ ಮೂರು ರೆಡಿ ಮಾಡ್ಕೊಳ್ಳಿ ಮೂರು. ಆ ರೆಡಿ ಅಲ್ಪ ಹುಡುಗಿಯರನ್ನು ಬಿಡಿ. On your mark, get ready, go! ಅದು ಗಂಡು ಕುರಿಯ? ಅದೇ ಪಕ್ಕದಿನ ಗಂಡು ಕುರಿಗೆ. 22 ಕಿಲೋ ಉಂಟು. 22 ಕಿಲೋ ಉಂಟಾ ಇದು? ಹಾಗಾದ್ರೆ ಗಂಡು ಕುರಿ ಜಾಸ್ತಿ ಉಂಟು. ಇದೊಂದು 50ಕ್ಕಿಂತ ಮೇಲೆ ಉಂಟು. ಬಾಲ್ ಪಾಸ್ ಹುಡುಗಿಯರ ವಿಭಾಗದ ಐದು ಐದು 5ರಿಂದ 7. ಇಂದ 7. ಬರ ಜೋಕುಲು ವಿನ್ನರ್ಸ್ ಅಂಚೆ ಬೋಲೆ ನೆಕ್ಸ್ಟ್ ಗೇಮ್ ಹೋಗಿ. ಜೋಕ ಪೂರ ಇಮೇಜ್ ಅಪ್ಪ ಇಮೇಜ್ ಅಂತ ಚಾಕ್ಲೇಟ್ ಇಟ್ಟರೆ ಬದಲು ಬರ್ತದೆ ನಾನು ಪೂರ ಮೂರು. ಅದೇ. 8ರಿಂದ 7 ವಿಭಾಗದ 100 ಮೀಟರ್ ಓಟ ಹುಡುಗರ ವಿಭಾಗದ. 8ರಿಂದ 7. 10, 8ರಿಂದ 10. ಈಗ ಪೆದಪ್ಪ. ಅವು ತಿರುಗಿರಿ ರಿಂಗ ರಿಂಗ ರೇಸ್ ಉಂಟು. ಅವ ಏನೇ ತಿರ್ಗ್ಯಾರ ಬಂದ ದೊಂಬುಲ ನೆತ್ತಿ ಮೂರು. ಅಲ್ಲ ಜನಲ್ಲ. ಅರ್ಜನ. ಅಲ್ಲೇ. ಒಂಜಿ ಮೂರು ಕುರಿ ಉಂಟು ಗತಿ. ಉರುಂಡಿ ಬಾರಿ ಬಾಲ ಏತು ಬಣ್ಣ ಹಾಕೊಂಡು ಗೊತ್ತುಂಟು ಪುನಃ. 100 ರೂಪಾಯಿದ ಟಿಕೆಟ್ ಆತ ಮಲ್ಲ ಕುರಿ ತಿಕ್ಕುದು. ಮೂಳು ಈಚೆ ಜನ ಉಲ್ಲಾರೆ. ನಾನು ಒಂಜೇ ಬುಕ್ ಓದಿ ತಿರ್ಗೆ ಖಾಲಿ ಒಂಜಿ ಬುಕ್, ಒಂಜಿ ಬುಕ್, ಒಂಜೇ ಬುಕ್ ಇದಲ್ಲ ಆಯ್ ಬಿಡ್ಲಿ. ಮೂರು ರೂಪಾಯಿ ಕೂಡ 8ರಿಂದ 10. Ready. On your mark, get ready, go! ಪುರುಷರ ಆ ಕೂರಿನ ಬೇರೆ ಕೊರ್ಕ ಇತ್ತೊಂದು ಯಾರೇ ಬಲ್ಲಕ ಆ ಕೂರಿನ ಎಲ್ಲ ಮಾಡ್ತಾರೆ. ಬಲೆ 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 150 ರೂಪಾಯಿ ಬಲೆ ಬಲೆ 150 ರೂಪಾಯಿ ಟಿಕೆಟ್ ಖಾಲಿ 150 ರೂಪಾಯಿ ಟಿಕೆಟ್ ಎಲ್ಲ ಬಾರಿ. ಮೂಗಿದ ಲೆಪ್ಪು ಬೆಳಕೌದು ನಮ್ಮ ಒಟ್ಟುಗು ಜೊತೆ ಅಂತೇಳಿ ಬೇರೆ ಜೊತೆ ನಿಂತ ಮಾತನ್ನೆಲ್ಲ ಬರಬಾರದು. ಅವು ಸೂಪೆ ಅರೆ ಒಂಜಿ ಬೀಡಿ ಕೊರ್ಲೆ ಕುಡಿ ಒಂದು ಐಪಾಡು ಶೋಭಾ ಬೀಡಿ. ಆತ ಯಾತ ಶುಭ ಗುಡಿ ಕೊರ್ತಾರೆ ಗೊತ್ತಿ ಕರಿಯ ಕಾಂತನ್ನಾಗ ಬೊಳಿಯ ಮುಂಡಾಸು ನಿಜವಾದ ಪಂಜೇನ ಬರೋಣಿತ್ತು ಈ ಉತ್ತರ. ಹಾ ಬಾಲ್ ಹಂಚಿಕೊಡ್ಲಿ ಮೂರು ರಿಸಲ್ಟ್ ಬರಲಿ ಮಿಷಿನ್ ಅರೇಂಜ್ ಬಾ ವಾ ಕೂರಿ ಮಾಡಿದ್ರೆ ಅವು ಪರತ್ ಕುರಿಯಾ. ಬಾರಿ ಇಂಟ್ರೆಸ್ಟ್ ಬಾರಿ ಇಂಟ್ರೆಸ್ಟ್ ನೇಪ ಅವಕಾಶ ಉಂಟು. ಏತಾಂಡಿಗೆ ಅವನು ಪುನರ್ ಪುನರ್ ಭರ್ತಿ ಆತ ನೈಟ್ ರಡ್ಡು ಜನ ಬಾಕಿ 50 ರಡ್ಡು ಆತ ನಾಲ್ಕು 54 ಜನ ರೋಡು ಯಾ ರಡ್ಡು ಪುಣ್ಯಾತ್ಮರು ಏಳಲ್ಲ ಇತ್ತಂಡ ರಡ್ಡು ಜನಕ್ಕೆ ಬರೋಲಿ. ಇನ್ನು ಮುಗಿಯುವತ್ತ ಅಕ್ಕ ಜಗ್ಗ ಆಟದ ಮುಗಿದೆ. ಮುಗಿದ್ರೆ ಅವು ಮುಗಿದೆ ಬಣ್ಣ ಗೊಬ್ಬುದು ಮುಗಿದೆ ನತ್ತು ಪುದಾರ್ದ ತಂದು ಮುಗಿದೆ. ವಾ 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 ಎಟ್ಟೆ ಪಾತಾರೆ ಇತ್ತೆ 12 ಗಂಟೆಗೆ ಲಾರ್ಡ್ ಸೇಫ್ ಆಯ್ತಾ. ಅಲ್ಲೇ ಮೇಲಿನ ಸಂತನ್ನ ಮೊಬೈಲ್ ಒಂದು ಎರಡು ಉಂಡು ಒಂದು ಟೈಮಲ್ಲಿ ಕೊರೋನಿಗೆ ಮೊಬೈಲ್ ಎರಡು ಉಂಡು. 8 ರಿಂದ 10 ಬಾಲ್ ಪಾಸಿಂಗ್ ಹುಡುಗಿಯರ ಅವು ಅವು ಉಂಡಾದಾಗ ಬೊಲ್ದು ನುರೆ ಬರ್ಪುರ ಉಂಡಾಸ್ ಕರಿಯ ಕಾಂತನ್ನೆ ಹಣ ಹುದರಿಂದ ಏನ್ ಬನ್ನಿ ಭರತರೆ ಬಂದರೆ ಆಡ ಯಾರು ಏನ ಕೆವಿ ಕೊಡ್ತು ಬನ್ನಿ. ಆ ಮಲ್ಲ ಏರಾಟ ಧೈರ್ಯ ಕೊಡು. ಭರತನವರ ಜೋರು ಚಪ್ಪಾಳೆ. ಅಕ್ಷಯ್ ಮಿಟ್ವಲೆ ಅಲ್ಪ ಪಲ್ಲ ಪುನಃ ಅಂತ ನಾಟಕನ ನೆಲೆಗುಡಿಯರಿಗೆ ಮೂಲ 5 ರಿಂದ 7 ವಿಭಾಗದ ಬುಡ್ತೇರಿ ಬುಡೊಂದುಲ್ಲೇರು ಅದೇ ರಡ್ಡೇನಾ ರಡ್ಡೇನಾ ಅಲ್ಲೇ ರಡ್ಡೆ ರಡ್ಡೆ ಚಾನ್ಸ್ ಹಾಕೋಣ ಎಲ್ಲ ಮುಟ್ಟ ಬರೋದಿಪ್ಪು ನಿಗಾಂಟು 10 ಸೆಕೆಂಡ್ ಉಂಟೆ ಆಯ್ತು ಅಗುಳು ಮಾಡಿ ಆಮೇಲೆ ಎದುರು ಬೇರೆ ಅಗುಳು ಆಮೇಲೆ ಬಿರ ಬೀಸೋಡು ಬೇರೆ ಹೋಗಿಲ್ಲ ಮಾರು ಅಲ್ಲೇ ಸೋಪ್ ನಡ್ಕೊಂಡು ಬರ್ತೀನಿ. 5 ರಿಂದ 7 ಕಡೆ ಓಲೆ ಇಂಚಿನ ಬುಡೊಚ್ಚಿ ನೆಕ್ಕುದು ಬುಡೊಚ್ಚಿ ಪಾತೊಂಡೆ ಬೆರ್ತೊಂದು ಮನಪೋಡು ರಡ್ಡು ಪ್ರೈಸ್ 5 ರಿಂದ 7 ಹಣ್ಣು ನಾಂಡಿ ಆಂಡ್ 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 ತರಗಿದ ಪೂರ ಫಿನಿಶ್ ಆಂಡ್ 5 ರಿಂದ 7 ಸಮಿತಿ 8 ರಿಂದ 10 5 ರಿಂದ 7 ತ್ರಿಶೂಲ್ 5 ರಿಂದ 7 ತ್ರಿಶೂಲ್ ಫ್ರೆಂಡ್ಸ್. 5 ರಿಂದ 7 5 ರಿಂದ 7 ಜನ ಮೂಜಿ ಮೂಜಿ ಜನ ರೆಡಿ ಕಾರು ಕಟ್ಟೋಡು ಮನಿ ಪಂದ್ರೆ ಮುತ್ತೊಂದು ನಿಖಿಲ ರೆಡಿ ಬಲೆ 5 ರಿಂದ 7 8 ರಿಂದ 10 ಹಾಕ್ಲೇದಲ್ಲ ಬೇರೆ ಕೊರ್ಲಿ ಅಲೆ ಬುಡಿಯರಿಗೆಲ್ಲ 3 ಕಾಲಿನ ಓಟ ಉಂಟು ನಿಖಿಲ. ತಹಸೀಲ್ ಒಂಜಿ ಬಾಕಿ ಉಂಟು ಅರ್ಚನ 8 ರಿಂದ 10 ಒಂದು ಬಾಲಕರು ಬೊಕ್ಕ ಬಾಲಕಿಯರು 8 ರಿಂದ 10 ಬಾಲಕಿಯರು ಆತಂಡು ಬಾಲಕಿಯರನ್ನ ಬಾಕಿ ಉಂಡಿಗೆ ಬಾಲಕಿಯರ ಸ್ಪರ್ಧೆಗೆ ಬೋಡಾದು ವೆಯ್ಟ್ ಮಲ್ತೊಂದು ಲೇರು 3 ಕಾಲಿನ ಓಟ ಬಿಡೊಂದಲ್ಲ 5 ರಿಂದ 7 5 ರಿಂದ 7 ಶವರ್ ಬನ್ನಿ 5 ರಿಂದ 7 ಗರ್ಲ್ಸ್ 5 ರಿಂದ 7 Get ready, go! ಅಲುತ್ತಿರಿ ಮೂಡೋರು ಪಡೋರು ಗೇಮ್ಸ್ ರಬ್ಬರ್ ಪೂರ 8 ರಿಂದ 10 5 ರಿಂದ 7 ಸೇರ್ಲೆ ಸೇರ್ಲೆ ಬೇಗ ಅವನು ಏರು ಮಂಜುಟ್ಟಿಡು. ಪುರುಷರ ವಿಭಾಗದ ಸಾರ್ವಜನಿಕ ಉಂಡು ಮುಳ್ಳು ತುಲೆ ಲೆಂತ್ ಮುಳ್ಳುಂಡು ಊಟ ಬತ್ತಲೆ ಅಲೆ ಬಲ್ತೇರೆ. ನೆತ್ತ ಬೇರೆ ಪುರುಷರ ವಿಭಾಗ ರೆಡಿ ಆವಡು ಪಾಪಾರ್ ಬೂರ್ದೇರಿ ಬರಡು ಬೂರ್ನೆಲ್ಲ ಹಾಕಿದ ಬಲೆ ಅವಕಾಶ ಉಂಟು ನಲ್ಲ ಬೂರ್ಜೇರಿಂದ ಬಂಡ ಸಾಧ್ಯ ಅಲೆ ಶಾಬಾಸ್ ಬತ್ತೀರಿ ಹಾ ಕುಡೋರ್ತಿ ಊರ್ನೆಲ್ಲ ಲಕ್ಕ ಲಕ್ಕದು ಪಿರಲ್ ಲಕ್ಕದ ಬೋರ್ಡು ನಿಕಲು ಲಕ್ಕದ ಈ ಜನ ಎದುರು ಬಾರಜ್ಜಿ ಎದುರು ಬಾರಜ್ಜಿ ಅವಲಂತಾರೆ ಆ ಬಲಿಪಿ ಕುಜಲ್ ಗಟ್ಲೆ ಕುಜಲ್ ಗಟ್ಲೆ ಬಲೆ ಬಲೆ ಪೊರಲ ಕಾಂಡಲ ಇಡಮುಟ್ಟ ಬರೋಡು ಎವಳು ಲೈನ್ ಬತ್ತಲೆ ಟೇಪ್ ಉಂಡವಳು ಇತ್ತ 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 ಫೈನಲ್ ಅಂದು ಬಾಂಡ್ ಆಂಡವಳು ಹಾ ಬೋರ್ಡ್ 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 ನನ್ನ ಒಂಜಂಗ ಅಲ್ತ ಇಡೆ ಬರ್ರೆ ಆತ ಟೇಪ್ ಟೇಪ್ ಸರಿ ಅಂತಿಮ ಸುತ್ತದೆ ಅಲ್ಲ ಲೈನ್ ಪಿರ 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 ಬರಡು ನಂದ ಅವಳು ರಡ್ಡು ಜನ ಪತ್ತೋಡು ರಡ್ಡು ಜನ ಓಕೆ ನೆಕ್ಸ್ಟ್ ರೌಂಡ್ ಪಿರಂಜುಂಡು ಅಲ್ಲ ಅಕುಲು ಒಟ್ಟಿಗೆ ಬರೋದಿಲ್ಲ ಅಕುಲು ಪಾತಿರಂದು ಸುಖ ಕಷ್ಟ ಪಾತಿರಂದು ಬರೋದಿಲ್ಲ ಅವೇ ಆಂಟಿ ಬಂಡ ಜಪ್ತೇರು ಸುಮಾರು ಜನ ಆಗ್ಲಿಕ್ಕೆ ನೇಲೆಪ್ಪೆ ಸಿದ್ದಪ್ಪೆ ಬಂದಾಗ ಆಯ್ತು ನಮ್ದೇ ದಾದ ಬಗುಲು ಆಂಟಿ ಬಂಡ ಮಾತ ಜೋಕುಲು ಅಂತ ಅದು ಸುಲಭ ಆಗ್ತದೆ ಅಲ್ಲ ಎಷ್ಟು ಜನ ಬೋರ್ಡ್ ಬೇಗ ಬೋರ್ಡು ನಿಕುಲ್ ಇದನ್ನೊಂದು ಅಕ್ಲಿಗೆ ನೀವು ಓಟ ಕಡಪಡ್ಲು ಬೇಗ ಬರುವುದಂದು ಎಕ್ಕಡ ದಿಂಚಲ್ಲಿ ಎತ್ತೊಂದು ದೊಂಡ ಫಲ ಓಡ ಉಂಡು ಐತೆ ಅವೇ ಓಡ ಇತ್ತು ಎಡ್ಡೆ ಇತ್ತು ರಡ್ಡು ಸಟ್ಟ ಅದೇ ರಡ್ಡು ಸಟ್ಟ ಅವೇ ಇತ್ತಲ್ಲ ರಡ್ಡು ಸಟ್ಟ ಹಾ ಮೈಲಾರ್ನ ರಡ್ಡು ಸಟ್ಟ ಫೈನಲ್ ಬಾಕಿ ಇದೆ ಎಕಡದ ಫೈನಲ್ ಮಾಡ್ಕೊಂಡು ಒಕ್ಕ ಮುಕಲ್ನ ಫೈನಲ್ ರಡ್ಡು ಸೆಟ್ ಮಲ್ಪಲೆ ರಡ್ಡು ಸೆಟ್ ಪಿರ ಬಂದಾಗ ಒಂಚೂರು ಫಾಸ್ಟ್ ಬರ್ತೀರಿ ಬಂತೀರಿ ರಡ್ಡು ಸೆಟ್ ಮಲ್ಪಲೆ ಅಪ್ಪ ಇಂದ ಈ ಉಂಟದ ಉಂಟದ ಇದ್ರ ಬಲ ನೆತ್ತ ಪಿರ ಒಂಜನ ಉಂಟಲೆ ಪಿರ ಒಂಜಿ ಉಂಟಲೆ ಪಿರ ಒಟ್ಟಿ ಉಂಟಲೆ ಆತಿರ್ನಲ್ಲ ಪಿರ ಒರಿ ಒಟ್ಟಿ ಉಂಟಲೆ ಎದುರು 10 ಜನ ಉಂಟಲೆ ಆಯ್ತಾ ಪಿರ ಉಂಟಲೆ ಒಟ್ಟಿ ಒಟ್ಟಿ ಇನಿತ ಮೋಕ್ಯದ ಲೆಪ್ಪದ ಬೆಲೆ ಕೊಡ್ತು ನಮ್ಮ ಊರದ ನಾಯಕರು ನಮ್ಮ ಶ್ರೀ ರಮಾನಂದ ರೈತರು ಮೋಕ್ಯದ ಲೆಪ್ಪದ ಬೆಲೆ ಕೊಡ್ತು ನಮ್ಮ ಪಟ್ಟುಕು ಜೊತೆಯ ಸೇರಿದ್ರ ಮಾತ್ರ ಕಲ್ಲಿಗೆ ಪತ್ರಂತ ಹಾಕೊಂಡು ಈ ಒಂದು ಕೆಸರದ ಕುಸಲ್ದ ಗುಡ್ಡ ಕೆಸರದ ಹಳ್ಳೋಡು ಕುಸಲ್ದ ಗಣಪನ ಕಾರ್ಯಕ್ರಮ ಅಲ್ಪ ನೇಜ್ ಬಿಪ್ಪುನಗ ನಡಿನಗ ಪಾರ್ಥವನ ಬೇತೆ ಬೇತೆ ಕಾರ್ಯಕ್ರಮ ಮಲ್ಕೊಂಡು ನಮ್ಮ ಉಸಲ್ದಲ್ಲಿ ಮೋಕ್ಯದ ಲೆಪ್ಪುಗ ಬೆಲೆ ಕೊಡ್ತು ನಮ್ಮ ಒಟ್ಟಿಗೆ ಬರ್ತದೆ ಈ ಲೇಸ್ ನೀವು ಎಟ್ಟೆ ಪುದ ನೋಡಿ ಗೆಟ್ ರೆಡಿ ಗೋ ಒತ್ತು ಕಡೆಸದೆ ಗಂಜಿ ಬೈದಿದೆ ಒತ್ತು ಕಡೆಸದೆ ಗಂಜಿ ಬೈದಿದೆ ಅಂದ್ರೆ ಪುರುಷರ ವಿಭಾಗದ ರಿಲೇಟ್ ಗ್ಯಾಪ್ ಕೊರ ಗ್ಯಾಪ್ ಉದಯ ಸರ್ ಚೂರು ಗ್ಯಾಪ್ ಕೊರ G G G G ನಿಖಲ ನಿಖಲ ಟೀಮ್ ದಕ್ಕಲ ಅಲ್ಪ ಪರಿಚಯ ಉಂಟಾ ಒಂದು ಜನ ಶಾರ್ಟೇಜ್ ಉಂಟು ನೋಡು ಏ ದೂರ ಹೋಯಿರು ಹೊಡಿ ಬಾಬಾ ಹೊಡಿ ಬಾಬಾ ಹೊಯ್ ಎಸ್ ಎಸ್ ಹಾಪಿಜಿ ಹಾಪಿಜಿ ಹಾ ಹಾ ಎಸ್ ರಿಪನ್ ರಿಪನ್ ಬರ್ತೆ ರಿಪನ್ ಬರ್ತೆ ರಿಪನ್ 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 ಬರ್ತಲೆ ರಿಪನ್ ಬರ್ತಲೆ ರೇಸ್ ಕೊನೆಯ ಕೊನೆಯ ಫೈನಲ್ ರೇಸ್ ಅಲ್ಲಿ ಪುರುಷರು ಆಲೆ ಬರ್ತಾರೆ ಪುರುಷರು ಬರ್ತಾರೆ ಪಾಲ್ ಎಂಡಲ ಮಲ್ಪಲೆ ತಕನ ಹಾ ಹಾ ಬರಡಿ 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 ಪುರುಷರು ಪಿರೌಡ್ ಅಂತಲ್ಲ ಪಿರೌಡ್ ಪ್ರಜ್ಞಾ ಫಸ್ಟ್ ಸೆಕೆಂಡ್ ಕುದರ್ ಪೋಲೆ ಪಿರೌಡ್ ಪುರುಷರು ಬಗ್ಗೆ ಬಲೆ ಎಸ್ ಆನ್ ಫಿನಿಶ್ ಫೈನಲ್ ಬಕ್ಕ ಬಿಡ್ತಾನ ಒಂಚೂರು ಎಸ್ ದಿನೇಶಣ್ಣ ದಿನೇಶಣ್ಣ ರಿಲೇ ಶುರು ಮಾಡ್ತಾರೆ ರೆಡಿ ರೆಡಿ ಎಸ್ ಯಾನೇ ನಿನ್ನ ಕುರಿನೇ ಕಾಣ್ತದೆ ಕೆಸರು ಕುರಿ ಆಗ್ತದೆ